ಇನಿ ನಮ್ಮ ಊರ್ದ ಡೆಂಜಿದ ಸುಕ್ಕ ಮಲ್ಪುಗ. ನಿಕುಲು ನನ್ನಲ ಎನ್ನ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿ ಜನ ಸಬ್ಸ್ಕ್ರೈಬ್ ಮಲ್ತು ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ಪುಲೆ. ಸೊಲ್ಮೆಲು ಯಾನ್ ಚಂದ್ರಿಕಾ ಅನ್ನಪೂರ್ಣಿ ಕಿಚನ್ಗೆ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊಂಡೊಂದುಲ್ಲೆ. ಮುಲ್ಪೊತುಲೆ ಡೆಂಜಿ ಊರ್ದ ತುಲೆ ಬಲಿಪುನ ತುಲೆ ನೆಕ್ಕಿತ್ತೆ ನಮ್ಮ ಫಸ್ಟ್ ಹದ ಉಗುರು ಬೆಚ್ಚ ನೀರು ಪಾಂಡ ಒಂದು ಸೈಪುಂಡು ತುಲೆ. ಇತ್ತೆ ಒಂದೊಂದು ಸಜ್ಜು ಮಲ್ಪುಗ ನಮ್ಮ ಒಂದಿನಿತ್ತೆ ನಮ್ಮ ಕ್ಲೀನ್ ಮಲ್ಪೊಡು. ಕೆಲವೈತ ಕಾರ್ ಪೂರ ಕದೆಲ್ದುಂಡು ಅವೇನ ದೆತ್ತ ತುಲೆ. ಇತ್ತೆ ತುಲೆ ಒಂದೊಂದು ಕಾರ್ ಪೂರ ಏನು ಸಪ್ರೇಟ್ ದೆತ್ತಿ ಒಂಬೆ ನಮ್ಮ ಅವೇನು ಡೆಂಜಿನ ಕ್ಲೀನ್ ಮಲ್ಪುಗ ತುಲಿತೆ. ನೆತ್ತ ಬಂಜಿ ಇಂಚ ಆಯ್ತಾ ಇಂಚ ಓಡ್ ದೆಪ್ಪೊಡು ಪಿರಾವುದ ಅವು ಓಡ್ ದಕ್ಕೊಡಾತಿ ವೇಸ್ಟ್ ಅವು. ಇತ್ತೆ ನೆತ್ತ ಬಂಜಿರ್ತುಲೆ ಇಂಚ ಪೂರ ನೆಟ್ ಸೈಡ್ ಪೂರ ಶೋಕು ಕ್ಲೀನ್ ಮಲ್ಪೊಡು ನಮ್ಮ. ಇತ್ತೆ ತುಲೆ ಒಂಜಿ ಕ್ಲೀನ್ ಆಂಡ್ ಅಂಚನೆ ಪೂರ ನನೊಂಜಿ ಕ್ಲೀನ್ ಮಲ್ತು ತೋಜ್ಪವೆ. ಇಂಚ ಸುಲಾಬುಡೈತ ಪಿರವು ನಮ್ಮ ಓಪನ್ ಮಲ್ಪರೆ ಆಪುಂಡು. ಬೊಕ ಐತ ಸೈಡ್ ಪೂರ ಇಂಚನೆ ಕ್ಲೀನ್ ಮಲ್ತೊನೊಡು. ಇತ್ತೆ ತುಲೆ ಒಂದೇನು ಪೂರ ಏನು ಕ್ಲೀನ್ ಮಲ್ತೊಂಡೆ. ಇತ್ತೆ ನಮ್ಮ ಒಂದೇನು ನೆತ್ತ ಕಾರ್ ತುಲೆ ಇತ್ತೆ ಕೊಂಬರ್ ನಮ್ಮ ಐತ ಕೊಡಿ ಗುದ್ದೋಡು ಚೂರು ಕತ್ತಿಡು. ಇಜಿನ ಒಂಥರ ಶಾರ್ಪ್ ಇಪ್ಪುಂಡು ನಮ್ಮ ತಿನ್ನಗ ಕಂತುಂಡು. ಅಂಚ ಚೂರು ಇಂಚ ಕತ್ತಿದ ಕಡೆಟ್ ಹಾಕಂಡಾಂಡ್ ತುಲೆ ನನೊಂಜಿಲೆ ಇಂಚನೆ ಕತ್ತಿದ ಕಡೆಟ್ ಹಾಕ ತೋಜ್ಪೊಂದುಲ್ಲೆ. ಇಂಚನೆ ಪೂರ ನಮ್ಮ ರೆಡಿ ಮಲ್ತದ ದಿಯೋನ್ಗ ಒಂದು ಪೂರ ಏನ ಆಂಡ್ ರೆಡಿ ಮಲ್ತೊಂಡೆ. ಇತ್ತೆ ನಮ್ಮೊಂದೇನು ಲೊಂಬುಗ. ಇತ್ತದಲ್ಲಿ ಒಂಜಿ ಪಾತ್ರೆಗ್ ಪಾಡ್ದು ಶೋಕು ಲೊಂಬೊಡು ಒಂದೇನು. ಬೊಕ್ಕೊಂಜಿ ಫ್ರೆಂಡ್ಸ್ ಒಂದು ಬಂಜಿನಗುಲು ತಿನ್ಯರೆ ಬಲ್ಲಿ ಡೆಂಜಿನ ತುಲೆ. ಇತ್ತೆ ಮುಲ್ಪ ಏನ ಒಂದೇನು ನಲ್ಲದ ನೀರಿಗೆ ಇಂಚ ಪತ್ತುವೆ ಬಂಜಿನ. ಅತನ ಐತ ಉಲೈ ದಾಲ ಕಜ್ಜವು ಇತ್ತಂಡಲ ಕ್ಲೀನ್ ಆದ್ ಪೋಪುಂಡು ಇಂಚ ಪ್ರೆಷರ್ದ ನೀರು ಪತ್ತಂಡ. ಇಂಚನೆ ಪೂರ ಡೆಂಜಿನ್ಲ ಕ್ಲೀನ್ ಮಲ್ತದು ನಮ್ಮೊಂಜಿ ಶೋಕು ಲೊಂಬೊಡು ಒಂದೇನು. ಒಂದು ಮಸ್ತ್ ಹೀಟ್ ಅಂಚದ ಬಂಜಿನಕುಲು ತಿನ್ಯರೆ ಬಲ್ಲಿ ಒಂದೇನು ಗರ್ಭ ಪೋಪುಂಡು ಪನ್ಪೆರ್ ಅಂಚ ತುಲೆ. ಇತ್ತೆ ಒಂದೇನು ಶೋಕು ನಮ್ಮ ಲೊಂಬುದು ದೆತ್ತೊನ್ಗ ಪೂರ ಕ್ಲೀನ್ ಆಂಡ್ ನಮ್ಮ ಇಂಚನೆಂಜಿ ರಡ್ಡ್ ರಡ್ಡ್ ಮೂಜಿ ಸಲಯಾನ ಶೋಕು ಲೊಂಬುವೆ ತುಲೆ. ನಮ್ಮ ಡೆಂಜಿ ಕ್ಲೀನ್ ಆಂಡ್ ನಮ್ಮ ನನನಿಕ್ ಮಸಾಲ ರೆಡಿ ಮಲ್ಪರೆ ತೂಕ ಪೋಯಿ ಬಲೆ. ಇತ್ತೆ ಒಂಜಿ ಪ್ಯಾನ್ the ಐಕ್ ಚೂರು ಎಣ್ಣೆ ಪಾಡ್ದು ನಮ್ಮ ಮುಂಚಿ ಕೆಂಪು ಮುಂಚಿ ಫ್ರೈ ಮಲ್ಪುಗ. ನಿಕ್ಲು ಏತ್ ಖಾರ ಬೋಡ ಅವೇ ಹದಟ ನಿಕ್ಲು ಪಾಡ್ಲೆ ತುಲೆ. ಇತ್ತೆ ಮುಂಚಿಲ ಫ್ರೈ ಆಂಡ್ ಒಂದೊಂದು ದೆತ್ತಿ ಒನ್ಗ. ಇತ್ತೆ ಅವೇ ಪ್ಯಾನ್ಗೆ ನಮ್ಮ ಬೆಳ್ಳುಳ್ಳಿ ತುಲೆ ಒಂಜಿ ಎಲೆನ್ಮ ಬೆಳ್ಳುಳ್ಳಿ ಬೊಕ ಚೂರು ಸಾಸಿವೆ ಒಂದೊಂದು ಚೂರು ಫ್ರೈ ಮಲ್ಪೊಡು. ಯಾ ಮುಲ್ಪ ಎಣ್ಣೆದಾಲ ಪಾಡ್ದಿಜ್ಜಾಂಡ್. ಇತ್ತೆ ಚೂರೊಂದು ಫ್ರೈ ಆವೊಂದು ಬನ್ನಗ ಚೂರು ಮೆತ್ತೆ ಜೀರಿಗೆ ಒಂಜಿ ಚಮಚ, ರಡ್ಡ್ ಚಮಚದಾತ್ ಕೊತ್ತಂಬರಿ, ಬೊಕ ಚೂರು ಓಮ ಒಂಜಿ ಕಾಲ್ ಚಮಚ, ಒಂಜಿ 10 ಎಡ್ಡೆ ಮುಂಚಿ ಪಾಡ್ದು ನಮ್ಮ ಇಂಚ ಫ್ರೈ ಮಲ್ಪೊಡು ತುಲೆ. ಮೀಡಿಯಂ ಫ್ಲೇಮ್ಡೆ ಫ್ರೈ ಮಲ್ಪೊಡು. ಒಂದು ಶೋಕು ಅಂತೆ ಗಮ್ಮಂದು ಪನ್ನೆಟ್ ನಮ್ಮ ಫ್ರೈ ಮಲ್ತಂಡ ಆಂಡ್. ನಮ್ಮ ಮುಲ್ಪ ಡೆಂಜಿ ಸುಕ್ಕ ಮಲ್ತೊಂದುಲ್ಲ ಮಸ್ತ್ ಶೋಕು ಆಪುಂಡು ಈ ರೆಸಿಪಿ. ಇತ್ತೆ ಒಂದು ಫ್ರೈ ಆಂಡ್ ಒಂಜಿ ಪಾತ್ರೆಗ್ ದೆತ್ತಿ ಒನ್ಗ ನಮ್ಮ ಒಂದು ಚಪ್ಪೆ ಆವೊಡು ಫುಲ್. ಬೊಕ್ಕ ನಮ್ಮ ಪೊಡಿ ಮಲ್ಪುಗ. ಇತ್ತೆ ತುಲೆ ಒಂಜಿ ಮಿಕ್ಸಿ ಜಾರಿಗೆ ಯಾನ್ ಮುಂಚಿನ ಇಂಚ ಕಟ್ ಮಲ್ತದ ಪಾಡ್ವೆ. ಶೋಕು ಸಣ್ಣ ಪೊಡಿ ಆಪುಂಡು ಪಂದ್ ಇಂಚ ಕಟ್ ಮಲ್ತನ ಬೇಗ ಪೊಡಿ ಆಪುಂಡ ಸಣ್ಣ ಪೊಡಿ ಆಪುಂಡು. ಇತ್ತೆ ನಮ್ಮದೇನು ಪೊಡಿ ಮಲ್ತು ಕೊಣಕ್ಕ. ಇತ್ತೆ ತುಲೆ ಒಂದು ಒಂತೆ ಪೊಡಿ ಆಂಡ್ ಐಕಿತ್ತೆ ಒಂದು ನಮ್ಮ ಪೊತ್ತಿತ್ತಿನ ಸಾಮಾನ್ಲ ಪಾಡ್ದು ಕೂಡ ನಮ್ಮ ಪೊಡಿ ಮಲ್ತು ಕೊಣಕ್ಕ ತುಲೆ. ಇತ್ತೆ ನಮ್ಮ ಸುಕ್ಕದ ಪೊಡಿ ರೆಡಿ ಆಂಡ್ ಡೆಂಜಿ ಸುಕ್ಕದ. ಇತ್ತೆ ನಮ್ಮ ಗ್ಯಾಸ್ ಒಂಜಿ ಬಿಸಲೆ ದಿಯ ಐಕ್ ಒಂಜಿ 2 ಸ್ಪೂನ್ ದಾತ್ ಎಣ್ಣೆ ಪಾಡ್ದು ಒಂಜಿ ಅರ್ಧ ಸ್ಪೂನ್ ಸಾಸಿವೆ, ಸಾಸಿವೆ ಚೂರು ಪಟಪಟ ಪನುಡು ಆತನಗ ನಮ್ಮ ನೆಕ್ಸ್ಟ್ ನೆಕ್ ಬೇವಿನ ಸೊಪ್ಪು ಪಾಡುಡು ತುಲೆ. ಇತ್ತೆ ನೆಕ್ಸ್ಟ್ ನಮ್ಮ ನೆಕ್ ನೀರುಳ್ಳಿ ಪಾಡ್ಗ. ರಡ್ಡ್ ನೀರುಳ್ಳಿ ಕಟ್ ಮಲ್ತಿ ಒಂದಿತ್ತೆ ಅವೆನ್ ಪಾಡಿಯ ಉಂದೆನ್ ಚೂರು ನಮ ಫ್ರೈ ಮಲ್ಪುಗ ಇಂಚನೆ ಒಂತೆ ಫ್ರೈ ಮಲ್ಪೊಡು ಬ್ರೌನ್ ಆವೊಡೊಂದಿಜ್ಜಿ. ಇತ್ತೆ ನೆಕ್ಸ್ಟ್ ನಮ ಕಾಯಿ ಮುಂಚಿ ಒಂಜಿ 4 ಕಾಯಿ ಮುಂಚಿ ಒದ್ದೊದ್ದ ಕಟ್ ಮಲ್ತಿ ಒಂದೆ ಪಾಡಿಯ ಉಂದೆಲ್ಲ ಚೂರು ಫ್ರೈ ಮಲ್ಪುಗ. ಇತ್ತೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಒಂಜಿ ಅರ್ಧ ಸ್ಪೂನ್ ದಾತ್ ಯಾರು ಉಂದೆಲ್ಲ ನಮ್ಮ ಫ್ರೈ ಮಲ್ತದ ಹಾಕಿನ ಟೊಮೆಟೊ ಕಟ್ ಮಲ್ತಿ ಒಂದಿನ ಒಂಜಿ 3 ಟೊಮೆಟೊ ಕಟ್ ಮಲ್ತಿ ಒಂದಿನ ಅರ್ಧ ಚಮಚ ಮಂಜಲ್ದ ಪೊಡಿ ಬೊಕ್ಕ ಉಪ್ಪು ನಮ್ಮ ಇತ್ತನೆ ಪಾಡೊನ್ಗ ಒಂಜಿ 2 ಸ್ಪೂನ್ ದಾತ್ ಉಪ್ಪು ಪಾಡಿಯ ಶೋಕು ನಮ್ಮ ಮಿಕ್ಸ್ ಮಲ್ಪುಗ. ಉಂದೆನು ಒಂದು ಮಸ್ತ್ ಖುಷಿ ಆಪುಂಡು ಉರ್ಪೆಲ್ ನುಪ್ಪುಗ್ಲ ಉನಿಯರೆಗ್. ಈತ ತುಲೆ ಅಂಚೂರು ಪುಳಿತ ನೀರ್ಲ ಪಾಡಿಯ ಒಂಜಿ ಸ್ಪೂನ್ ದಾತ್ ಪುಳಿತ ನೀರು ನಮ್ಮ ಮೂಲು ಟೊಮೆಟೊ ಪಾಡ್ದ ಅಂಚ ಪುಳಿತ ನೀರು ಒಂಜಿ ಸ್ಪೂನ್ ದಾತ್ ಯಾರು ನಮ್ಮ ಇತ್ತೆ ಒಂದೇನು ಮುಚ್ಚಳ ಮುಚ್ಚಿದು ಲೋ ಫ್ಲೇಮ್ಡ್ ತುಲೆ ಬೇಯ್ತುಂಡು. ಒಂದು ಟೊಮೆಟೊ ಚೂರು ಬೇಯೋಡು ಅಂಚ ಲೋ ಫ್ಲೇಮ್ಡ್ ದೀತು ಬುಣ್ಣಾಂಡು. ಈತ ತುಲೆ ನೆಕ್ ನಮ್ಮ ಪೌಡರ್ ಮಲ್ತಿತ್ತಿನ ಮಸಾಲನ್ನು ಪಾಡೋಡು. ಒಂದು ಈತ್ ಬೋರ್ಡ್ ಆಪುಂಡು ಒಂಜಿ 10 ಡೆಂಚಿ ಉಂಡು ಈತ್ ಮಸಾಲ ಬೋರ್ಡ್ ಆಪುಂಡು. ಇತ್ತೆ ಚೂರು ಒಂಜಿ ಅರ್ಧ ಚಮಚದಾತ್ ಗರಂ ಮಸಾಲ ಪುಡಿ ಒಂದೇನು ಈತ್ ಪಾಡ್ದ ಶೋಕ್ ನಮ ಮಿಕ್ಸ್ ಮಲ್ಪೊಡು ತುಲೆ ಇಂಚನೆ ಫ್ರೈ ಮಲ್ಪೊಡು. ಒಂತೆ ಒಂಜಿ 5 ನಿಮಿಷ ಇಂಚನೆ ಫ್ರೈ ಮಲ್ತದ ಹಾಕಿನ ಒಂಜಿ ಗ್ಲಾಸ್ ಆತ್ ತಾರೆದ ಪೇರ್ ಪಾಡಿಯನ ಮುಲ್ಪ ಒಂದೆಲ್ಲ ಶೋಕು ನಮ ಮಿಕ್ಸ್ ಮಲ್ತೊನ್ಗ. ಮಸ್ತ್ ಒಂಜಿ ಟೇಸ್ಟ್ ಅಂತೂ ಸೂಪರ್ ಆಪುಂಡು. ಖಂಡಿತ ನಿಗ್ಲೋರ ಟ್ರೈ ಮಲ್ಪಲೆ ಇಂಚ ಡೆಂಜಿ ಸುಕ್ಕನ ಬೊಕ್ಕ ಕಮೆಂಟ್ ಮಲ್ತ ಪಲ್ಲೆ ಇಂಚ ಆತನಂದು ಇಷ್ಟಾಂಡ ಒಂಜಿ ಲೈಕ್ ಕೊರ್ಲೆ. ಇತ್ತೆ ಮುಲ್ಪ ತುಲೆ ನಮ ಈ ಡೆಂಜಿ ಸಜ್ಜು ಮಲ್ತಿ ಒಂದಿನ ಪಾಡ್ದು ಮಿಕ್ಸ್ ಮಲ್ಪುಗ ಶೋಕು ಮಿಕ್ಸ್ ಮಲ್ಪುಗ. ಇತ್ತೆ ಅನ್ನು ಫ್ಲೇಮನ್ನು ಲೋದಿತ್ತೆ ಇಂಚ ಮಿಕ್ಸ್ ಮಲ್ಪೊಡು. ಬೊಕ್ಕ ನಮ ಲೋ ಫ್ಲೇಮ್ಡ್ ದೀದು ಬೇಯ್ಪವಡು ಒಂದೇನು. ಇತ್ತೆ ಒಂಜಿ ಕಾಲ್ ಲೋಟದಾತ ನೀರು ಪಾಡಿಯಾನ ಐಟ್ ಚೂರ್ಲ ನೀರಿಜ್ಜಿ ಡೆಂಜಿ ಬೇಯೋಡು ನಮ್ಮ ಅಂಚ ಜಾಸ್ತಿ ಪಾಡೊರ್ಚಿ ಕಾಲೇ ಲೋಟ ಯಾವೋ ಇಂಚ ತುಲೆ ಮಿಕ್ಸ್ ಮಲ್ಪುಗ. ಬೊಕ್ಕ ಮುಚ್ಚಳ ಮುಚ್ಚಿದ ನಮ್ಮ ಬೇಯರೆ ಬುಡ್ಕ. ಫಸ್ಟ್ ಒಂತೆ ಪೊರ್ತು ಲೋ ಫ್ಲೇಮ್ ದಿವೊಡು ಬೊಕ್ಕೊರ ಚೂರು ತುಲೆ ಇಂಚ ಮುಚ್ಚಳ ದೇತದ ನಮ್ಮ ಇಂಚವರ ಮಕ್ಪೊಡು. ಮಕ್ತದ ಬೊಕ್ಕ ಮೀಡಿಯಂ ಫ್ಲೇಮ್ ದೀದು ಕುಡ ಮುಚ್ಚಲ ಮುಚ್ಚಿದ ನಮ್ಮ ಬೇಯರೆ ಬುಡೋಡು. ಒಂದು 15-20 ನಿಮಿಷ ಒಂದು ಬೇಯೋಡು ಆಪುಂಡು ತುಲೆ ಶೋಕು. ಇತ್ತೆ ಒಂದು ಬೇಯೊಂದು ಬತ್ತುಂಡು ಆಲ್ಮೋಸ್ಟು. ಇತ್ತೆ ನಮ್ಮ ಒಂದೇನು ಓಪನ್ ಆದ ಚೂರು ಒಂತೆ ಪೊರ್ತು ಬೇಯ್ಪವಡು. ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಪಾಡಿಯಾನ್ ಮುಲ್ಪ ಶೋಕು ನಮ್ಮ ಮಿಕ್ಸ್ ಮಲ್ಪುಗ. ತುಲೆ ಡ್ರೈ ಆಂಡ್ ನಮ್ಮ ಮಸಾಲ ಓಪನ್ ಆದ ಒಂತೆ ಪೊರ್ತು ಬೇಯ್ಪಂಡ ಬೊಕ್ಕ ಮಸಾಲ ಡ್ರೈ ಆಪುಂಡು. ನಮ್ಮ ಸುಕ್ಕ ರೆಡಿ ಆಂಡ್ ತುಲೆ ಡೆಂಜಿ ಸುಕ್ಕ ರೆಡಿ ಆಂಡ್ ಏತ್ ಶೋಕ್ ಆದ್ ಬೊಯ್ದಂತುಲೆ ಮಸ್ತ್ ಟೇಸ್ಟ್ ಎಲ್ಲ ಸೂಪರ್ ಆದ್ ಬರ್ಪುಂಡು. ಖಂಡಿತ ಅವರ ನಿಕುಲು ಇಂಚ ಟ್ರೈ ಮಲ್ತದ ಎಂಚ ಆತನಂದು ಎಂಕ್ ಪನ್ಲೆ. ಇತ್ತೆ ಸರ್ವ್ ಮಲ್ಪುಗ ನಮ ಟೇಸ್ಟ್ ಅಂತೂ ಮಸ್ತ್ ಸೂಪರ್ ಆದುಂಡು. ಇಂಚ ಮಲ್ತಂಡ ಮಾತೆರೆಗ್ಲ ಇಷ್ಟ ಆಪುಂಡು. ತುಲೆ ಡೆಂಜಿಗೆ ಏತ್ ಸೋಕು ಮಸಾಲ ಪತ್ತದುಂಡು. ತುಯರತ್ತ ಫ್ರೆಂಡ್ಸ್ ನಿಕ್ಲೆಗ್ ಇಷ್ಟ ಆಂಡಂದು ಎನ್ನುವೆ. ಇಷ್ಟ ಆಂಡ ನನೊರ ಪನೊಂದುಲ್ಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಆಯ್ನಾದ ಜನಕ್ಕೆ ಶೇರ್ ಮಲ್ತದು ನಮ್ಮ ಈ ತುಳು ಚಾನೆಲ್ಗೆ ಸಪೋರ್ಟ್ ಮಲ್ಪಲೆ. ನಿಕ್ಲೆ ಮಾತೆರೆಗ್ಲ ಧನ್ಯವಾದ.